ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 13/7/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ, ಮಧುಬನ. ಮಧುರ ಜೋಕುಲೆ, ರಕ್ಷಾಬಂಧನದ ಪರ್ಬದ ಪ್ರತಿಜ್ಞೆದ ಪರ್ಬ ಆದುಂಡು. ಇಂದು ಸಂಗಮಯುಗರ್ದೆ ಶುರುವಾಪುಂಡು. ಇತ್ತೆನಿಕುಲು ಪವಿತ್ರ ಆಪುನ ಬೊಕ್ಕ ಬೇತಕ್ಲೆನ್ ಪವಿತ್ರ ಮಲ್ಪುನ ಪ್ರತಿಜ್ಞೆ ಮಲ್ಪುಲೆ. ಪ್ರಶ್ನೆ: ವಾ ಆಧಾರದ ಮಿತ್ತ್ ನಿಕಲ್ನ ಮಾತ ಕಾರ್ಯಲು ಸಫಲ ಆಪುಂಡು? ಪುದರ್ ಎಂಚ ಪ್ರಸಿದ್ಧ ಆಪುಂಡು? ಉತ್ತರ, ಜ್ಞಾನ ಬಲತ ಮೂಲಕ ಅತ್ತಂಡ ಜ್ಞಾನ ಬಲತ ಜೊತೆಗ್ ಯೋಗ ಬಲಲ ಉಪ್ಪುನಗ ಮಾತ ಕಾರ್ಯನು ಐತಾತಿಗೆ ಮಲ್ತೊನ್ರೆ ತಯಾರಾದ್ ಬುಡ್ಪುಂಡು. ಯೋಗಲ ಮಸ್ತ್ ಗುಪ್ತವಾದುಂಡು. ಇಂದೆರ್ದ್ ನಿಕುಲು ವಿಶ್ವದ ಮಾಲೀಕ ಆಪರ್. ಯೋಗಡಿತ್ತ್ದ್ ತೇರ್ಪೇರ್ಡ ಪತ್ರಿಕಾಕಾರೆರ್ಲಾ ಅಕುಲೇ ನಿಕಲ್ನ ಸಂದೇಶನು ಮುದ್ರಣ ಮಲ್ಪುವೆರ್. ಪತ್ರಿಕೆರ್ದೇ ಪುದರ್ ಪ್ರಸಿದ್ಧ ಆದುಪ್ಪೊಡಾಪುಂಡು. ಇಂದೆರ್ದೇ ಮಸ್ತ್ ಜನಕ್ ಸಂದೇಶ ತಿಕ್ಕುಂಡು. ಓಂ ಶಾಂತಿ. ಇನಿ ಜೋಕುಲೆಗ್ ರಕ್ಷಾಬಂಧನದ ಬಗ್ಗೆ ತೆರಿಪವೆ. ದೇಪಂಡ ಕೈತಲುಂಡು. ಜೋಕುಲು ರಕ್ಷಾಬಂಧನನು ಕಟ್ಟೆರೆ ಪೋಪೆರ್. ಓವು ಆದ್ ಪೋಪುಂಡೋ ಐತ ಪರ್ಬೊನು ಆಚರಣೆ ಮಲ್ಪುವೆರ್. ಇಂದು ಅಂತೂ ಜೋಕುಲೆಗ್ ತೆರಿದುಂಡು. ಇನಿಕ್ 5000 ವರ್ಷದ ಸುರುಕ್ಲ ಈ ಪ್ರತಿಜ್ಞಾ ಪತ್ರೊನು ಬರೆಯೊಡತ್ತುಂಡು. ಇಂದೆಕ್ ಮಸ್ತ್ ಪುದರ್ನ್ ಕೊರೊಡಾಪುಂಡು. ಇಂದು ಪವಿತ್ರತೆದ ಸಂಕೇತವಾದುಂಡು. ಪವಿತ್ರೆಯರೆ ಶ್ರೀ ರಕ್ಷೆನ್ ಕಟ್ಟೊನ್ಲೆ ಪಂದ್ ಮಾತೆರೆಗ್ಲಾ ಪನೊಡು. ಇಂದೂಲ ಸಹ ನಿಕ್ಲೆಗ್ ತೆರಿದುಂಡು, ಪವಿತ್ರ ಪ್ರಪಂಚ ಸತ್ಯಯುಗತ ಆದಿಡೇ ಉಪ್ಪುಂಡು. ಈ ಪುರುಷೋತ್ತಮ ಸಂಗಮಯುಗಟೆ ರಕ್ಷಾಬಂಧನದ ಪರ್ಬ ಸುರುವಾಪುಂಡು. ಐರ್ದ್ ಬೊಕ್ಕ ಇಂದೆನ್ ಭಕ್ತಿದ ಭಕ್ತಿ ಸುರು ಆನಗ ಆಚರಣೆ ಮಲ್ಪೊಡಾಪುಂಡು. ಇಂದೆಕ್ ಅನಾದಿ ಪರ್ಬ ಪಂದ್ ಪನೊಡಾಪುಂಡು. ಅವುಲ ಏಪೊರ್ದಿಂಚಿ ಸುರು ಆಪುಂಡು? ಭಕ್ತಿ ಮಾರ್ಗೊರ್ದು. ದಾಯೆ ಸತ್ಯಯುಗಟು ಈ ಪರ್ಬೊಲು ಇಂಚಿನವು ಉಪ್ಪುನನೇ ಇಜ್ಜಿ. ಇಂದು ಮುಲ್ಪನೆ ಉಪ್ಪುಂಡು. ಮಾತ ಪರ್ಬೊಲ್ಲ ಸಂಗಮಯುಗಟೇ ಉಪ್ಪುಂಡು. ಅವ್ವೇ ಕೂಡ ಭಕ್ತಿ ಮಾರ್ಗೊರ್ದು ಸುರು ಆಪುಂಡು. ಸತ್ಯಯುಗಟು ಒವ್ವೇ ಪರ್ಬೊಲು ಆದುಪ್ಪುಜಿ. ದೀಪಾವಳಿ ಉಪ್ಪುನನೇ ಪಂದ್ ನಿಕುಲು ಕೇನುವರ್. ಆಂಡ ಇಜ್ಜಿ. ಐನ್ ಮುಲ್ಪನೆ ಆಚರಣೆ ಮಲ್ಪುವೆರ್. ಅಲ್ಪ ಅವಶ್ಯಕತೆ ಇಜ್ಜಿ. ಒಯಿನ್ ಮುಲ್ಪ ಆಚರಣೆ ಮಲ್ಪುವೆರೋ ಐನ್ ಅಲ್ಪ ಆಚರಣೆ ಮಲ್ಪುಜೆರ್. ಇಂದು ಮಾತಲ ಕಲಿಯುಗದ ಪರ್ಬ ಆದುಂಡು. ರಕ್ಷಾಬಂಧನವನ್ನು ಆಚರಣೆ ಮಲ್ಪುವೆರ್. ಐನೆರ್ದವರ ಇತ್ತೆ ಈ ರಕ್ಷಾಬಂಧನವನ್ನು ದಾಯೆಗ್ ಆಚರಣೆ ಮಲ್ಪೊಡಾಪುಂಡು ಪಂದ್ ಮಾತೆರೆಗ್ಲಾ ಎಂಚ ತೆರಿಪಾವನಿ? ನಿಕುಲು ಮಾತೆರೆಗ್ಲಾ ರಾಖಿನ್ ಕಟ್ಟೋರು, ಪಾವನಾಲೆ ಪಂದ್ ಪನ್ಪರ್. ದಾಯೆಪಂಡ ಇತ್ತೆ ಪಾವನ ಪ್ರಪಂಚ ಸ್ಥಾಪನೆ ಆವೊಂದುಂಡು. ಬ್ರಹ್ಮನ ಮೂಲಕ ಪಾವನ ಪ್ರಪಂಚದ ಸ್ಥಾಪನೆ ಆವೊಂದುಂಡು ಪಂದ್ ತ್ರಿಮೂರ್ತಿದ ಚಿತ್ರೋಡ್ಲ ಬರೆಯೊಡಾಪುಂಡು. ಆಯನೆರ್ದವರ ಪವಿತ್ರ ಆದ್ ಮಲ್ಪೆರ ರಕ್ಷಾಬಂಧನವನ್ನು ಆಚರಣೆ ಮಲ್ಪೊಡಾಪುಂಡು. ಇಂದು ಜ್ಞಾನ ಮಾರ್ಗದ ಸಮಯವಾದುಂಡು. ನಿಕುಲು ಜೋಕುಲೆಗ್ಲಾ ತೆರಿಪಾವೊಡಾಪುಂಡು. ಭಕ್ತಿದ ಒವ್ವೇ ಪಾತೆರೊನು ತೆರಿಪಂಡಲ ಸಹ ಅಕ್ಲೆಗ್ ಪನ್ಲೆ, ಎಂಕುಲಿತ್ತೆ ಜ್ಞಾನ ಮಾರ್ಗಡುಲ್ಲ. ಜ್ಞಾನಸಾಗರ ಒರಿಯೇ ಭಗವಂತ ಆದುಲ್ಲೆರ್. ಆರ್ ಇಡೀ ಪ್ರಪಂಚೊನು ನಿರ್ವಿಕಾರಿ ಆದ್ ಮಲ್ಪುವೆರ್. ಭಾರತ ನಿರ್ವಿಕಾರಿ ಆದುಪ್ಪುನಗ ಇಡೀ ಪ್ರಪಂಚನೇ ನಿರ್ವಿಕಾರಿ ಆದಿತ್ತುಂಡು. ಭಾರತನು ನಿರ್ವಿಕಾರಿ ಆದ್ ಮಲ್ಪುನೆರ್ದವರ ಇಡೀ ಪ್ರಪಂಚನೇ ನಿರ್ವಿಕಾರಿ ಆದ್ ಬುಡ್ಪುಂಡು. ಭಾರತಗು ಪ್ರಪಂಚ ಪಂದ್ ಪನ್ಪುಜೆರ್. ಪ್ರಪಂಚೊಡು ಭಾರತಲ ಒಂಜಿ ಖಂಡವಾದುಂಡು. ಜೋಕ್ಲೆಗ್ ಗೊತ್ತುಂಡು, ಇಡೀ ಪ್ರಪಂಚೊಡು ಕೇವಲ ಒಂಜಿ ಭಾರತ ಖಂಡ ಉಪ್ಪುಂಡು. ಭಾರತ ಖಂಡೊಡು ಅವಶ್ಯವಾದ ಮನುಷ್ಯರು ಉಪ್ಪೇರು. ಭಾರತ ಸತ್ಯಖಂಡವಾದಿತ್ತುಂಡು. ಸೃಷ್ಟಿದ ಆದಿಡ್ ದೇವತಾ ಧರ್ಮನೇ ಇತ್ತುಂಡು. ಐಕ್ ನಿರ್ವಿಕಾರಿ ಪವಿತ್ರ ಧರ್ಮ ಪಂದ್ ಪನೊಡಾಪುಂಡು. ಐಕ್ 5000 ವರ್ಷ ಆಂಡ್. ಇತ್ತೆ ಈ ಪರತ್ ಪ್ರಪಂಚ ನನ ಒಂತೆ ದಿನಕುಲುಂಡು. ನಿರ್ವಿಕಾರಿ ಆಪುನೆಟ್ ಏತ್ ಸಮಯ ಪತ್ತುಂಡು? ಸಮಯ ಅಂತೂ ಪತ್ತುಂಡು. ಮುಲ್ಪಲ ಪವಿತ್ರ ಆಪುನ ಪುರುಷಾರ್ಥ ಮಲ್ಪುವೆರ್. ಮಾತೆರ್ದಲ ಮಲ್ಲ ಉತ್ಸಾಹ ಇಂದು ಆದುಂಡು. ಬಾಬಾ, ಎಂಕುಲು ಅವಶ್ಯವಾದ ಪವಿತ್ರ ಆದುಪ್ಪುವ ಪಂದ್ ಪ್ರತಿಜ್ಞೆ ಮಲ್ಪೊಡು. ಈ ಉತ್ಸಾಹ ಅತ್ತಂಡ ಈ ಪರ್ಬ ಮಾತೆರ್ದಲ ಮಲ್ಲ ಪಂದ್ ತೆರಿಯೊಡು. ಹೇ ಪರಮಪಿತ ಪರಮಾತ್ಮ ಪಂದ್ ಮಾತೆರ್ಲ ಲೆಪ್ಪುವೆರ್. ಈ ರೀತಿ ಲೆತ್ತೊಂದಿತ್ತುಂಡಲ ಸಹ ಪರಮಪಿತ ಬುದ್ಧಿಡ್ ಬರ್ಪುಜೆರ್. ನಿಕಲೆಗ್ ತೆರಿದುಂಡು, ಪರಮಪಿತ ಪರಮಾತ್ಮೆ ಜೀವಾತ್ಮೆರೆಗ್ ಜ್ಞಾನವನ್ನು ಕೊರ್ರೆ ಬರ್ಪೆರ್. ಆತ್ಮಲು ಪರಮಾತ್ಮರ್ದ್ ಮಸ್ತ್ ಕಾಲ ಕಳೆಯೊಂದೆರ್. ಈ ಮೇಳ ಸಂಗಮಯುಗಟೇ ಸೇರುಂಡು. ಇಂದೆಕ್ ಕುಂಭಮೇಳ ಪಂದ್ ಪನೊಡಾಪುಂಡು. ಇಂದು ಪ್ರತಿ 5000 ವರ್ಷರ್ದ್ ಬೊಕ್ಕ ಒಂಜೇ ಸರಿ ಆಪುಂಡು. ನೀರುಡ್ ಮೀಪುನ ಮೇಳಂತೂ ಮಸ್ತ್ ಸಾರಿ ಆಚರಣೆ ಮಲ್ತೊಂದು ಬೈದೆರ್. ಅವು ಭಕ್ತಿ ಮಾರ್ಗ, ಇಂದು ಜ್ಞಾನ ಮಾರ್ಗವಾದುಂಡು. ಸಂಗಮ ಸಂಗಮಗುಲ ಕುಂಭಮೇಳ ಪಂದ್ ಪನೊಡಾಪುಂಡು. ಭಕ್ತಿ ಬೊಕ್ಕ ಜ್ಞಾನ ಸೇರುನ ಯುಗಕುಲ ಕುಂಭಮೇಳ ಪಂದ್ ಪನೊಡಾಪುಂಡು. ವಾಸ್ತವಡು ಮೂಜಿ ಸುದೆಕುಲು ಇಜ್ಜಿ. ನೀರ್ದ ಗುಪ್ತ ಸುದೆಕುಲು ಉಪ್ಪೆರೆ ಎಂಚ ಸಾಧ್ಯ? ಬಾಬಾ ತೆರಿಪವೆರ್, ನಿಕಲ್ನ ಈ ಗೀತೆ ಗುಪ್ತವಾದುಂಡು. ಆಯನೆರ್ದವರ ಇಂದೆನ್ ತೆರಿಪಾವೊಡಾಪುಂಡು. ನಿಕುಲು ಯೋಗ ಬಲೊಡ್ದು ವಿಶ್ವದ ರಾಜ್ಯ ಭಾಗ್ಯೊನು ಪಡೆಪರ್. ಇಂದೆಟ್ ಕುಣಿತ, ತಮಾಷೆ ಇಂಚಿನವುಲು ಒವ್ಲಾ ಇಜ್ಜಿ. ಆ ಭಕ್ತಿಮಾರ್ಗ ಪೂರ್ಣ ಅರ್ಧಕಲ್ಪ ನಡಪುಂಡು. ಈ ಜ್ಞಾನ ಒಂಜಿ ಜನ್ಮ ನಡಪುಂಡು. ಐಡ್ದ್ ಬೊಕ್ಕ ರಡ್ಡ್ ಯುಗೊಕುಲು ಜ್ಞಾನದ ಪ್ರಾಳಬ್ಧ ಉಪ್ಪುಂಡು. ಜ್ಞಾನ ನಡಪುಜಿ. ಭಕ್ತಿ ಅಂತೂ ದ್ವಾಪರ, ಕಲಿಯುಗೊಡ್ದು ನಡತೊಂದು ಬೈದ್ಂಡ್. ಜ್ಞಾನ ಒಂಜೇ ಸರಿ ತಿಕ್ಕುಂಡು. ಐಡ್ದ್ ಬೊಕ್ಕ ಆಯಿತ ಪ್ರಾಳಬ್ಧ ಇರುವತ್ತೊಂಜಿ ಜನ್ಮ ಮುಟ್ಟಲ ನಡಪುಂಡು. ಇತ್ತೆ ನಿಕಲ್ನ ಕಣ್ಣುಲು ಓಪನ್ ಆತುಂಡು. ಸುರುಕು ನಿಕುಲು ಅಜ್ಞಾನದ ನಿದ್ರೆಡಿತ್ತರ್. ರಕ್ಷಾಬಂಧನದನಿ ಬ್ರಾಹ್ಮಣೆರ್ ರಾಖಿ ಕಟ್ಟುವೆರ್. ನಿಕುಲ್ಲ ಸಹ ಬ್ರಾಹ್ಮಣೆರಾದುಲ್ಲರ್. ಅಕುಲು ಕುಕ ವಂಶಾವಳಿ, ನಿಕುಲು ಮುಕ ವಂಶಾವಳಿ ಆದುಲ್ಲರ್. ಭಕ್ತಿ ಮಾರ್ಗೊಡು ಏತ್ ಅಂಧಶ್ರದ್ಧೆ ಉಂಡು. ಕೆಸರ್ಡ್ ತಿಕ್ದ್ ಬೂರ್ದೆರ್. ಕೆಸರ್ಡ್ ಕಾರ್ ತಿಕ್ದ್ ಬೂರ್ದುಂಡತ್ತೆ. ಅಂಚೆನೆ ಭಕ್ತಿದ ಕೆಸರ್ಡ್ ತಿಕ್ದ್ ಬೂರ್ದೆರ್ ಪಂದ್ ಒರಾನೆ ಕೆಸ್ ಕೆಸ್ ಒರಾನೆ ಕೆಸರ್ ಕೆಕ್ಕಿಲ್ ಮುಟ್ಟ ಬತ್ತ್ ಬುಡ್ಪುಂಡು. ಅಪಗ ಐಡ್ದ್ ಪಾರು ಮಲ್ಪೆರೆ ಕುಡ ಬಾಬಾ ಬರ್ಪೆರ್. ಅಪಗ ಸಿಕೆತ್ತಾತ್ ಒರಿದುಪ್ಪುಂಡು ಪಂಡ ಜುಟ್ಟುದಾತ್ ಒರಿದುಪ್ಪುಂಡು. ಪತೊನ್ರೆ ಬೋಡತ್ತೆ. ಜೋಕುಲು ತೆರಿಪಾದ್ ಕೊರ್ರೆ ಮಸ್ತ್ ಪರಿಶ್ರಮ ಮಲ್ಪುವೆರ್. ಕೋಟ್ಯಾಂತರ ಮನುಷ್ಯೆರ್ ಉಲ್ಲೆರ್ ಪ್ರತಿಯೊರಿಯನ ಕೈತಲ್ ಗ್ ಲಾ ಪೋಪುನವು ಶ್ರಮ ಆಪುಂಡು. ನಿಕಲ್ನ ಕಳಂಕ ಪತ್ರಿಕೆಡ್ದ್ ಆಂಡ್. ದಾದ ಪಂಡ ಮೊಕುಲು ಬಲ್ತೆರ್. ಇಲ್ಲ್ ಮಠೊನು ಬುಡ್ಪಾಯೆರ್. ಸಹೋದರ ಸಹೋದರ ಆದ್ ಮಲ್ಪುವೆರ್ ಪಂದ್ ಸುರುಟು ಈ ಪಾತೆರ ಏತೊಂಜಿ ಆವೊಂದಿತ್ತ್ಂಡ್. ಪತ್ರಿಕೆಡ್ಲಾ ಪುದರಾದ್ ಪೋಂಡು. ಇತ್ತೆ ಒರಿಯೊರಿಯಗ್ಲಾ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ ಐಡ್ದಾವರ ಈ ಪತ್ರಿಕೆಲೇ ಕೆಲಸೊಗು ಬರ್ಪುಂಡು. ಪತ್ರಿಕೆಲ್ನ ಮೂಲಕನೇ ನಿಕಲ್ನ ಪುದರ್ ಪ್ರಸಿದ್ಧ ಆಪುಂಡು. ಇಂಚಿನ ಮಲ್ತ್ಂಡ ಮಾತೆರೆಗ್ಲಾ ಇಂದು ಅರ್ಥ ಆದುಪ್ಪುಂಡು ಪಂದ್ ಇತ್ತೆ ವಿಚಾರ ಮಲ್ಪೊಡು. ರಕ್ಷಾಬಂಧನದ ಅರ್ಥ ದಾದಾದುಂಡು? ಏಪ ಬಾಬಾ ಪಾವನ ಆದ್ ಮಲ್ಪೆರೆ ಬರ್ಪೆರೋ ಅಪಗ ಬಾಬಾ ಜೋಕ್ಲೆರ್ದ್ ಪವಿತ್ರತೆದ ರಕ್ಷೆ ಪ್ರತಿಜ್ಞೆನ್ ದೆತೊನುವೆರ್. ಪತಿತೆರೆನ್ ಪಾವನಾದ್ ಮಲ್ಪುನಕುಲೇ ರಾಖಿನ್ ಕಟ್ಟುದೆರ್. ಕೃಷ್ಣನ ಜನ್ಮೊನು ಆಚರಣೆ ಮಲ್ಪುವೆರ್. ಐಡ್ದ್ ಬೊಕ್ಕ ಖಂಡಿತವಾದ್ ಸಿಂಹಾಸನದ ಮಿತ್ತ್ ಕುಲ್ದುಪ್ಪೊಡು. ಪಟ್ಟಾಭಿಷೇಕನ್ ಏಪಲಾ ತೋಜಿಪಾವುಜೆರ್. ಸತ್ಯಯುಗದ ಆದಿಡ್ ಲಕ್ಷ್ಮೀ-ನಾರಾಯಣೆರ್ ಉಪ್ಪುವೆರ್. ಅಕುಲು ಪಟ್ಟಾಭಿಷೇಕವಾದುಪ್ಪುನು. ರಾಜಕುಮಾರನ ಜನ್ಮದಿನೊನು ಆಚರಣೆ ಮಲ್ಪುವೆರ್. ಕುಡ ಪಟ್ಟಾಭಿಷೇಕ ಒಲ್ಪ? ದೀಪಾವಳಿದನಿ ಪಟ್ಟಾಭಿಷೇಕ ಆಪುಂಡು. ಐಡ್ದಾವರ ಮಸ್ತ್ ವಿಭ್ರಂಜನೆ ಉಪ್ಪುಂಡು. ಅವು ಸತ್ಯಯುಗತ್ತಾದುಂಡು. ಸಂಗಮಯುಗದ ಪಾತೆರ ಸತ್ಯಯುಗಟ್ ಉಪ್ಪುಜಿ. ಇಲ್ಲ್ ಇಲ್ಲಲ್ ಪ್ರಕಾಶ ಮುಲ್ಪನೇ ಆಪುಂಡು. ಸತ್ಯಯುಗೊಟು ದೀಪಾವಳಿ ಇಂಚಿನೆನ್ ಆಚರಣೆ ಮಲ್ಪುಜೆರ್ ದಾಯೆ ಪಂಡ ಅಲ್ಪಂತೂ ಆತ್ಮದ ಜ್ಯೋತಿ ಜಾಗೃತ ಆದುಪ್ಪುಂಡು. ಐಡ್ದಾವರ ಅಲ್ಪ ಪಟ್ಟಾಭಿಷೇಕನ್ ಆಚರಣೆ ಮಲ್ಪೆರೆ ಹೊರತು ದೀಪಾವಳಿನ್ ಅತ್ತ್. ಓಡೆ ಮುಟ್ಟ ಆತ್ಮದ ಜ್ಯೋತಿ ಜಾಗೃತ ಆದುಪ್ಪುಜೋ ಅಡೆ ಮುಟ್ಟ ಪಿರ ತಿರುಗುದು ಪೋಯೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಮಾತೆರ್ಲಾ ಪತಿತ ಆದುಲ್ಲೆರ್. ಅಕ್ಲೆನ್ ಪಾವನಾದ್ ಮಲ್ಪೆರೆಗಾದ್ ಯೋಚನೆ ಮಲ್ಪುಂಡು. ಜೋಕುಲು ಯೋಚನೆ ಮಲ್ತ್ದ್ ಮಲ್ಲ ಮಲ್ಲ ವ್ಯಕ್ತಿಲ್ನ ಕೈತಲ್ ಪೋಪೆರ್. ಪತ್ರಿಕೆದ ಮೂಲಕ ಜೋಕುಲ್ನ ನಿಂದನೆ ಆಂಡ್. ಇತ್ತೆ ಇಂದೆತ ಮುಖಾಂತರನೇ ಪ್ರಸಿದ್ಧ ಆದುಪ್ಪುಂಡು. ಒಂತೆ ಕಾಸ್ನ್ ಕೊರಿಯೆರ್ಡ ಪತ್ರಿಕೆಡ್ ಎಡ್ಡೆನೇ ಪಾಡುವೆರ್. ಇತ್ತೆ ನಿಕುಲು ಕಾಸ್ನ್ ಓಡೆ ಮುಟ್ಟ ಕೊರ್ಪರ್. ಕಾಸ್ನ್ ಕೊರ್ಪುನ್ಲ ಸಹ ಲಂಚ ಆದುಂಡು. ನಿಯಮೊಗು ವಿರುದ್ಧ ಆದ್ ಬುಡ್ಪುಂಡು. ಇತ್ತೆತ್ತೆ ಅಂತೂ ಲಂಚ ಇಜ್ಜಂದೆ ಕೆಲಸ ಅಂತೂ ಇಜ್ಜೇ ಇಜ್ಜಿ. ಆಂಡಲಾ ಲಂಚ ಕೊರ್ಪೆರ್. ನಿಕುಲು ಲಂಚ ಕೊರ್ತಿನೇ ಆಂಡ ರಡ್ಡ್ ಜನಲ ಸಮಾನ ಆಂಡ್. ನಿಕಲ್ನವು ಯೋಗ ಬಲತ ಪಾತೆರ ಆದುಂಡು. ನಿಕಲ್ನ ಯೋಗ ಬಲ ಈತ್ ಉಪ್ಪುಂಡು. ನಿಕುಲು ಏರೆರ್ದ್ ಬೋಡಾಂಡಲ ಕೆಲಸ ಮಲ್ಪುನಂಚ ಉಪ್ಪೊಡು. ಜ್ಞಾನದ ಧ್ವನಿ ಮಲ್ತೊಂದು ಉಪ್ಪೊಡು. ಜ್ಞಾನದ ಬಲ ಅಂತೂ ನಿಕಲ್ಡಲಾ ಉಂಡು. ಈ ಚಿತ್ರೊಡು ಜ್ಞಾನ ಉಂಡು. ಯೋಗಲ ಗುಪ್ತವಾದುಂಡು. ಬಾಬಾ ಬೇಹದ್ ದ ಆಸ್ತಿನ್ ಪಡೆಯೆರೆ ನಿಕ್ಲೆನ್ ಆತ್ಮ ಪಂದ್ ತೆರಿದ್ ಬಾಬಾನ ನೆನಪು ಮಲ್ಪೊಡಾಪುಂಡು. ನೆನಪು ಗುಪ್ತವಾದುಂಡು. ಇಂದೆರ್ದೇ ನಿಕುಲು ವಿಶ್ವದ ಮಾಲೀಕ ಆದುಪ್ಪರ್. ನಿಕುಲು ಒಲ್ಪ ಬೋಡಾಂಡಲ ಕುಲ್ದು ನೆನಪು ಮಲ್ಪೊಲಿ. ಕೇವಲ ಮುಲ್ಪನೇ ಕುಲ್ದು ಯೋಗ ಮಲ್ಪೊಡು ಪಂದ್ ಅತ್ತ್. ಜ್ಞಾನ ಬೊಕ್ಕ ಯೋಗ ರಡ್ಡ್ ಲಾ ಸಹ ಸಹಜವಾದುಂಡು. ಕೇವಲ ಏಳು ದಿನತ ಶಿಕ್ಷಣನ್ ದೆತೊಂಡೆರ್ಡ ಯಾವು. ನನ ಹೆಚ್ಚಿನ ಅವಶ್ಯಕತೆ ಇಜ್ಜಿ. ಕುಡ ನಿಕುಲು ಪೋದು ಬೇತೆಕ್ಲೆನ್ ತಮ್ಮ ಸಮಾನ ಆದ್ ಮಲ್ಪುಲೆ. ಬಾಬಾ ಜ್ಞಾನದ ಜ್ಞಾನದ ಶಾಂತಿದ ಸಾಗರ ಆದುಲ್ಲೆರ್. ಇಂದು ರಡ್ಡ್ ಪಾತೆರೊಲು ಮುಖ್ಯವಾದುಂಡು. ಬಾಬಾರ್ದ್ ನಿಕುಲು ಶಾಂತಿದ ಆಸ್ತಿನ್ ಪಡೆಯೊಂದುಲ್ಲರ್. ನೆನಪುಲ ಸಹ ಮಸ್ತ್ ಸೂಕ್ಷ್ಮವಾದುಂಡು. ನಿಕುಲು ಜೋಕುಲು ಪಿದಯಿಗ್ ತಿರುಗಾಡ್ದ್ ತಿರುಗುವರ್ ಆಂಡ ಬಾಬಾನ ನೆನಪು ಮಲ್ತ್ದ್ ಪವಿತ್ರ ಆವೊಡು. ದೈವಿ ಗುಣೊಕ್ಲೆನ್ಲ ಧಾರಣೆ ಮಲ್ಪೊಡಾಪುಂಡು. ಒವ್ವೇ ಅವಗುಣ ಉಪ್ಪೆರೆ ಬಲ್ಲಿ. ಕಾಮಲ ಸಹ ಮಸ್ತ್ ಮಲ್ಲ ಅವಗುಣವಾದುಂಡು. ಬಾಬಾ ತೆರಿಪಾವೆರ್ ಇತ್ತೆ ನಿಕುಲು ಪತಿತ ಆವೊಡ್ಚಿ. ಭಲೆ ಸ್ತ್ರೀ ಎದುರುಡಿತ್ತ್ಂಡಲ ಸಹ ನಿಕುಲು ನಿಕ್ಲೆನ್ ಆತ್ಮ ಪಂದ್ ತೆರಿದ್ ಬಾಬಾ ಎನನ್ ನೆನಪು ಮಲ್ಪುಲೆ. ತೂದುಲ ತೂವಂದಿಲೆಕ್ಕ ಉಪ್ಪೊಡು. ಯಾನಂತೂ ಎನ್ನ ಬಾಬಾನ ನೆನಪು ಮಲ್ಪ. ಅಕುಲು ಜ್ಞಾನ ಆರ್ ಜ್ಞಾನದ ಸಾಗರ ಆದುಲ್ಲೆರ್. ನಿಕ್ಲೆನ್ ತನ್ನ ಸಮಾನ ಆದ್ ಮಲ್ಪುವೆರ್ ನಿಕುಲು ಜ್ಞಾನ ಸಾಗರ ಆದುಪ್ಪರ್. ಇಂದೆಟ್ ತಬ್ಬಿಬ್ಬಾಯೆರೆ ಬಲ್ಲಿ. ಅಕು ಆರ್ ಪರಮ ಆತ್ಮ ಆದುಲ್ಲೆರ್. ಪರಮ ಧಾಮೊಡು ಉಪ್ಪುವೆರ್. ಆಯಿನೆಡ್ದಾವರ ಪರಮ ಪಂದ್ ಪನೊಡಾಪುಂಡು. ಅಲ್ಪಂತೂ ನಿಕುಲು ಸಹ ಉಪ್ಪರ್. ಇತ್ತೆ ನಂಬರ್ವಾರ್ ಪುರುಷಾರ್ಥದ ಅನುಸಾರ ನಿಕುಲು ಜ್ಞಾನೊನು ದೆತೊನೊಂದುಲ್ಲರ್. ಏರ್ ಪಾಸ್ ವಿತ್ ಆನರ್ ಆಪೆರೋ ಆಕ್ಲೆನ್ ಪೂರ್ಣ ಜ್ಞಾನ ಸಾಗರ ಆದುಲ್ಲೆರ್ ಪಂದ್ ಪನ್ಪೆರ್. ಬಾಬಲ ಜ್ಞಾನ ಸಾಗರ, ನಿಕುಲ್ಲ ಜ್ಞಾನ ಸಾಗರೆರ್. ಆತ್ಮದ ಗಾತ್ರ ಎಲ್ಯವು ಮಲ್ಲವು ಉಪ್ಪುಜಿ. ಪರಮಪಿತಲ ಸಹ ಒವ್ವೇ ಮಲ್ಲ ರೂಪೊಡು ಇಜ್ಜಂಡ್. ಪರಮಾತ್ಮೆ ಕೋಟಿ ಸೂರ್ಯ ತೇಜೋಮಯೆ ಪಂದ್ ಮೊಕುಲ್ ದಾನೆ ಪನ್ಪೆರೋ ಅವು ಮಾತಲ ಅಸತ್ಯವಾದುಂಡು. ಬುದ್ಧಿಡ್ ವಾ ರೂಪೊರ್ದು ನೆನಪು ಮಲ್ಪುವೆರೋ ಅಯಿತ ಸಾಕ್ಷಾತ್ಕಾರ ಆದ್ ಬುಡ್ಪುಂಡು ಇಂದೆಟ್ ತಿಳುವಳಿಕೆ ಬೋಡು. ಆತ್ಮದ ಸಾಕ್ಷಾತ್ಕಾರ ಅತ್ತ್ಂಡ ಪರಮಾತ್ಮನ ಸಾಕ್ಷಾತ್ಕಾರಲ ಒಂಜೇ ಪಾತೆರ ಆದುಪ್ಪುಂಡು ಬಾಬಾ ಅನುಭೂತಿ ಮಲ್ಪದೆರ್. ಯಾನೆ ಪತಿತ ಪಾವನ ಜ್ಞಾನ ಸಾಗರ ಆದುಲ್ಲೆ. ಸಮಯಡ್ ಬತ್ತ್ದ್ ಸರ್ವೆರ್ನ ಸದ್ಗತಿ ಮಲ್ಪುವೆ. ಮಾತೆರ್ದಲ ಹೆಚ್ಚಿನ ಭಕ್ತಿನ್ ನಿಕುಲೇ ಮಲ್ತ್ದರ್. ಕುಡ ಬಾಬಾ ನಿಕಲೆಗ್ ಓದಾವೆರ್. ರಕ್ಷಾಬಂಧನದ ಬೊಕ್ಕ ಕೃಷ್ಣ ಜನ್ಮಾಷ್ಟಮಿ ಆಪುಂಡು. ಐರ್ದ್ ಬೊಕ್ಕ ದಸರಾ. ವಾಸ್ತವಡ್ ದಸರೋರ್ದುಲ ಸುರುಕು ಕೃಷ್ಣೆ ಬರ್ರೆ ಸಾಧ್ಯ ಇಜ್ಜಿ. ಸುರುಕು ದಸರಾ ಆಪುಂಡು ಐರ್ದ್ ಬೊಕ್ಕ ಕೃಷ್ಣೆ ಬರ್ಪುನಿ. ಇಂದೆತ ಲೆಕ್ಕೊನ್ಲ ಸಹ ನಿಕುಲು ದೆಪ್ಪರು ಸುರುಕಂತೂ ಎಂಚಿನಲ ತೆರಿಯೊಂದಿಜ್ಜಂಡ್. ಇತ್ತೆ ಬಾಬಾ ಏತೊಂಜಿ ಬುದ್ಧಿವಂತರಾದ್ ಮಲ್ಪೆರ್. ಶಿಕ್ಷಕರು ಬುದ್ಧಿವಂತ ಆದ್ ಮಲ್ಪೆರತ್ತೆ. ಇತ್ತೆ ನಿಕುಲು ತೆರಿಯೊಂದರ್ ಭಗವಂತೆ ಬಿಂದು ಸ್ವರೂಪ ಆದುಲ್ಲೆರ್. ವೃಕ್ಷಲ ಏತ್ ಮಲ್ಲಾದುಂಡು. ಆತ್ಮಲು ಮಿತ್ತ್ ಬಿಂದು ರೂಪೊಡು ಉಪ್ಪುವೆರ್. ಮಧುರಾತಿ ಮಧುರ ಜೋಕ್ಲೆಗ್ ತೆರಿಪಾವೊಡಾಪುಂಡು. ವಾಸ್ತವಡ್ ಒಂಜಿ ಸೆಕೆಂಡ್ ಡ್ ಬುದ್ಧಿವಂತರಾವೊಡು ಆಂಡ ಈತ್ ಕಲ್ಲು ಬುದ್ಧಿದಕ್ಲಾದುಲ್ಲೆರ್ ತೆರಿಯೊನ್ನನೇ ಇಜ್ಜಿ. ಇಜ್ಜಿ ಪಂದಿತ್ತುಂಡ ಇಂದು ಸೆಕೆಂಡ್ ದ ಪಾತೆರ ಅತ್ತೆ. ಹದ್ದುದ ಬಾಬಾ ಅಂತೂ ಪ್ರತಿಯೊಂಜಿ ಜನ್ಮಡ್ಲಾ ಪೊಸಬೆರ್ ತಿಕ್ಕುವೆರ್. ಈ ಬೇಹದ್ದುದ ಬಾಬಾ ಒಂಜೇ ಸರಿ ಬತ್ತುದು 21 ಜನ್ಮದ ಆಸ್ತಿನ್ ಕೊರ್ಪೆರ್. ಇತ್ತೆ ನಿಕುಲು ಬೇಹದ್ದುದ ಬಾಬಾರ್ದು ಅಪರಿಮಿತ ಆಸ್ತಿನ್ ಪಡೆಯೊಂದುಲ್ಲರ್. ಆಯಸುಲಾ ದೀರ್ಘ ಆದುಪ್ಪುಂಡು ಪಂಡ 21 ಜನ್ಮೊಲ್ಲ ಒರಿಯೇ ಬಾಬಾದು ಉಪ್ಪೆರ್ ಪಂದತ್ತು. ಪಂಡ ಒರಿಯೇ 21 ಜನ್ಮಲ ಒರಿಯೇ ಅಪ್ಪಾದುಪ್ಪೆರುಂದತ್ತು. ನಿಕುಲ್ನ ಆಯಸ್ಸು ದೀರ್ಘಾಯಸ್ಸು ಆಪುಂಡು. ನಿಕುಲು ಏಪಲ ದುಃಖ ತೂಪುಜರ್. ಅಂತಿಮೊಡು ನಿಕಲ್ನ ಬುದ್ಧಿಡ್ ಈ ಜ್ಞಾನ ಆತೇ ಒರಿಯುಂಡು. ಬಾಬಾನ ನೆನಪು ಮಲ್ಪೊಡು, ಆಸ್ತಿನ್ ದೆತೊನೊಡು. ಜೋಕುಲು ಜನ್ಮ ಪಡೆಪುನವು ಬೊಕ್ಕ ವಾರಸುದಾರ ಆದುಪ್ಪುನವು ಬಾಬಾನ ತೆರಿಯೊಂಡೆರ್ಡ ಯಾವು. ಬಾಬಾ ಬೊಕ್ಕ ಆಸ್ತಿನ್ ನೆನಪು ಮಲ್ಪುಲೆ. ಅಂಚೆನೆ ಪವಿತ್ರತೆ ಆದ್ ದೈವಿ ಗುಣಕ್ಲೆನ್ ಧಾರಣೆ ಮಲ್ಪುಲೆ. ಬಾಬಾ ಬೊಕ್ಕ ಆಸ್ತಿ ಏತ್ ಸಹಜವಾದುಂಡು ಬೊಕ್ಕ ಗುರಿ ಧ್ಯೇಯ ಎದುರುಡುಂಡು. ಇತ್ತೆ ಜೋಕುಲು ವಿಚಾರ ಮಲ್ಪೊಡು. ಎಂಕುಲು ಪತ್ರಿಕೆದ ಮೂಲಕ ಎಂಚ ತೆರಿಪಾವುನಿ. ತ್ರಿಮೂರ್ತಿಲ್ನ ಚಿತ್ರೊನು ಕೊರೊಡು. ದೇಪಂಡ ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪಂದ್ ತೆರಿಪಾವೊಡಾಪುಂಡು. ಬ್ರಾಹ್ಮಣೆರ್ನ ಪಾವನ ಆದ್ ಮಲ್ಪರೆ ಬಾಬಾ ಬೈದೆರ್. ಆಯಿನೆಡ್ದಾವರ ರಾಖಿನ್ ಕಟ್ಟುವೆರ್. ಪತಿತ ಪಾವನ ಬಾಬನ ಭಾರತನ್ ಪಾವನ ಆದ್ ಮಲ್ತೊಂದುಲ್ಲೆರ್. ಪ್ರತಿಯೊರ್ಲ ಪಾವನ ಆದ್ ಉಪ್ಪೊಡಾಪುಂಡು. ದಾಯೆ ಪಂಡ ಇತ್ತೆ ಪಾವನ ಪ್ರಪಂಚ ಸ್ಥಾಪನೆ ಆವೊಂದುಂಡು. ಇತ್ತೆ ನಿಕಲ್ನ 84 ಜನ್ಮಲು ಪೂರ್ಣ ಆಂಡ್. ಏರ್ ಮಸ್ತ್ ಜನ್ಮನು ದೆತೊಂದುಪ್ಪೆರೋ ಆಕುಲು ಮಸ್ತ್ ಎಡ್ಡೆ ತೆರಿಯೊಂದೆರ್. ಕಡೇಟ್ ಬರ್ಪುನಕ್ಲೆಗ್ ಈತೊಂಜಿ ಖುಷಿ ಇಪ್ಪುಜಿ. ದಾಯೆ ಪಂಡ ಭಕ್ತಿ ಕಡಿಮೆ ಮಲ್ತುದೆರ್. ಭಕ್ತಿದ ಫಲನ್ ಕೊರ್ರೆ ಬಾಬಾ ಬರ್ಪೆರ್. ಏರ್ ಹೆಚ್ಚಿನ ಭಕ್ತಿನ್ ಮಲ್ತುದೆರ್ ಪಂದ್ ಇತ್ತೆ ನಿಕುಲು ತೆರಿಯೊಂದರ್. ಸುರು ಸುರುಕು ನಿಕುಲೇ ಬೈದರ್. ನಿಕುಲೇ ಅವ್ಯಭಿಚಾರಿ ಭಕ್ತಿ ಮಲ್ತುದರ್. ಇತ್ತೆ ನಿಕುಲು ಸಹ ನಿಕಲ್ನೊಟ್ಟಿಗೆ ಕೇನೊನ್ಲೆ ಎಂಕುಲು ಹೆಚ್ಚಿನ ಭಕ್ತಿ ಮಲ್ತುದೆನೋ ಅತ್ತ್ ಇಂಬೆರೋ. ಮಾತೆರ್ದಲ ಹೆಚ್ಚಿನ ಆದ್ ಏರ್ ಸರ್ವಿಸ್ ಮಲ್ಪೆರೋ ಅಕುಲು ಅವಶ್ಯವಾದ್ ಹೆಚ್ಚಿನ ಭಕ್ತಿನ್ ಮಲ್ತುದೆರ್. ಬಾಬಾ ಪುದರ್ನಂತೂ ಬರೆಪೆರ್. ಈ ಕುಮಾರ್ಕ ಜಾನಕಿ ಮನೋಹರ್ ಗುಲ್ಜರ್ ನಂಬರ್ ವಾರ್ ಅಂತೂ ಇತುದೇ ಉಲ್ಲೆರ್. ಆಂಡ ಮುಲ್ಪ ನಂಬರ್ ವಾರ್ ಆದ್ ಕುಲ್ಲೆರೆ ಸಾಧ್ಯ ಇಜ್ಜಿ. ಐನೆರ್ದಾವರ ವಿಚಾರ ಮಲ್ಪೊಡು. ರಕ್ಷಾಬಂಧನದ ಬಗ್ಗೆ ಪತ್ರಿಕೆಡ್ ಎಂಚ ಪಾಡ್ನಿ. ಇಂದು ಅಂತೂ ಸರಿಯಾದುಂಡು. ಮಂತ್ರಿಲ್ನ ಬೈ ಕೈತಲ್ ಪೋಪರ್ ಶ್ರೀರಕ್ಷೆನ್ ಕಟ್ಟುವರ್ ಆಂಡ ಪವಿತ್ರರಂತ ಆಪುಜೆರ್. ನಿಕುಲು ಪನ್ಪರ್ ಪವಿತ್ರ ಆಂಡ ಪವಿತ್ರ ಪ್ರಪಂಚ ಸ್ಥಾಪನೆ ಆಪುಂಡು. ಅಜಿಪತ್ತ ಮೂಜಿ ಜನ್ಮಲು ವಿಕಾರಿ ಆದಿತ್ತರ್. ಇತ್ತೆ ಬಾಬಾ ತೆರಿಪಾಯೆರ್ ಈ ಅಂತಿಮ ಜನ್ಮ ಪವಿತ್ರ ಆದ್ ಖುದಾನ್ ನೆನಪು ಮಲ್ಪುಲೆ. ಅಪಗ ನಿಕಲ್ನ ತರೆತ ಮಿತ್ತ್ ಉಪ್ಪುನ ಪಾಪಲು ಜಪ್ಪುಂಡು. ಎಡ್ಡೆ ವಿಷಯ. ಧಾರಣೆಗಾದ್ ಮುಖ್ಯ ಸಾರ. ಪಾಸ್ ವಿತ್ ಆನರ್ ಆಯೆರೆ ಬಾಬನ ಸಮಾನ ಜ್ಞಾನಸಾಗರ ಆದುಪ್ಪೊಡು. ಉಲಯಿಡ್ ಒವ್ವೇ ಅವಗುಣ ಇತ್ತುಂಡ ಪರಿಶೀಲನೆ ಮಲ್ತುದ್ ಅಯಿನ್ ದೆತ್ತ್ ಪಾಡೊಡು. ಶರೀರನ್ ತೂವೊಂದಿತ್ತುಂಡಲ ತೂವಂದಿಲೆಕ್ಕ ಆತ್ಮ ನಿಶ್ಚಯ ಮಲ್ತೊಂದು ಆತ್ಮನೊಟ್ಟಿಗೆ ಪಾತೆರೊಡಾಪುಂಡು. ನಿಕ್ಲೆಡ ಯೋಗ ಬಲೊನು ಈತ್ ಜಮಾ ಮಲ್ತೊನೊಡು. ಐರ್ದ್ ತಮ್ಮ ಪ್ರತಿ ಕಾರ್ಯ ಸಹಜವಾದುಪ್ಪೊಡು. ಪತ್ರಿಕೆದ ಮೂಲಕ ಪ್ರತಿಯೊರಿಯಗ್ಲಾ ಪಾವನ ಆಪುನ ಸಂದೇಶನ್ ಕೊರೊಡು. ಬೇತೆಕ್ಲೆನ್ ತಮ್ಮ ಸಮಾನ ಆದ್ ಮಲ್ತೊನ್ನ ಸೇವೆ ಮಲ್ಪೊಡು. ವರದಾನ. ದೇಹ ಬಾನೊನು ದೇಹಿ ಅಭಿಮಾನಿ ಸ್ಥಿತಿಟ್ ಪರಿವರ್ತನೆ ಮಲ್ಪುನಂಚಿನ ಬೇಹದ್ದುದ ವೈರಾಗಿ ಭವ. ಒಂಜಿ ವೇಳೆ ನಡತೊಂದು ನಡತೊಂದು ವೈರಾಗ್ಯೊಡು ಬಿರುಕುಂಟಾಂಡ ಐಕ್ ಮುಖ್ಯ ಕಾರಣವಾದುಂಡು ದೇಹಬಾನ. ಒಲ್ಪ ಮುಟ್ಟ ದೇಹಬಾನದ ವೈರಾಗ್ಯ ಬರ್ಪುಜಿ ಅಡೆ ಮುಟ್ಟ ಒವ್ವೇ ಪಾತೆರದ ವೈರಾಗ್ಯ ಸದಾಕಾಲೊಗು ಉಪ್ಪುಜಿ. ಸಂಬಂಧೊಡು ವೈರಾಗ್ಯ ಇಂದು ಮಸ್ತ್ ಮಲ್ಲ ಪಾತೆರತ್ತು. ಅವು ಅಂತೂ ಪ್ರಪಂಚೊಡು ಮಸ್ತ್ ಜನಕ್ ವೈರಾಗ್ಯ ಬರ್ಪುನಾಂಡ ಇಂದು ದೇಹಬಾನದ ಎಂಚಿನ ಮಾತ ಭಿನ್ನ ಭಿನ್ನ ರೂಪ ಉಂಡು ಐನ್ ತೆರಿದು ದೇಹಬಾನೊನು ದೇಹಿ ಅಭಿಮಾನಿ ಸ್ಥಿತಿಟ್ ಪರಿವರ್ತನೆ ಮಲ್ತ್ ಬುಡ್ಪುನ ಈ ವಿಧಿನೇ ಬೇಹದ್ದ ವೈರಾಗ್ಯ ಆದುಪ್ಪುನೆ ಆದುಂಡು. ಸ್ಲೋಗನ್, ಸಂಕಲ್ಪ ರೂಪಿ ಕಾರು ಶಕ್ತಿಶಾಲಿ ಆದಿತ್ತುಂಡ ಕಪ್ಪು ಮೋಡದಂಚಿನ ಪಾತೆರಲು ಸಹ ಪರಿವರ್ತನೆ ಆದ್ ಬುಡ್ಪುಂಡು. ಅಚ್ಚಾ. ಓಂ ಶಾಂತಿ.